ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೆ ದೇವ ಸರ್ವ ಕಾರ್ಯೇಷು ಸರ್ವದಾ. ವಿಘ್ನಲಿನ ಅಧಿಪತಿ ಆನೆ ಮೋನೆದ ಗಣಪತಿ ದೇವರೇನು ಶುರುಕಾತ ದುಂಬತ ದಿವೊಂದು ಒಂಜೆ ಜಾತಿ ಒಂಜೆ ಮತ ಒಂಜೆ ದೇವೆರು ಪನ್ಪಿನ ತತ್ವನು ಜಗತ್ತೊರ್ಮೆ ಕೊರ್ದು ಜಗದ್ಗುರು ಪಂದು ಲೆಪ್ಪುನ ಚಿತ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆಗ್ ನೀಟಪ್ಪ ಅಡ್ಡಬುರೊಂದು ಬಲಿ ಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡಿಗೆ ಪರಶುರಾಮೇರಿನ ಕುಡರಿ ಪಟ್ಟದ ಶಕ್ತಿದ ಮಣ್ಣು ನಮ್ಮ ತುಳುವ ನಾಡು. ಪಚ್ಚೆ ಸಿರಿಟ್ಟು ನಾಗ ನಡೆತ ಸರ್ಪ ಜಡೆತ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಆಚರಣೆದ ಕಮ್ಮೆನದ ನಾಡು ಹೋಗೆಂದು ಕೇಳಿನಾಂಡ ಅವು ನಮನ ಪೊರ್ಲುದ ತುಳುವ ನಾಡಿಗೆ. ಇಂಚಿತ್ತಿನ ಈ ಮಣ್ಣಡು ಮುಂಡ ಒರಿತಿದು ಗಂಧ ಪಾಡಾದು ಪೇರು ನೀರುದ ಲೆಕ್ಕ ಮೆರಪಾದು ಪೊಯ್ಯದ ಪುದೆನು ಮಾಯಡು ತುಮ್ಮೊಂದು ಪೂತ ಪುದೆನು ಸಂಸಾರಗು ಕೊರೊಂದು ನಂಬಿನಕ್ಲಿಗೆ ಇಂಬು ಕೊರ್ದು ಗೆಂಡದ ಬರ್ಸಗು ಕರ್ಪದ ಕೊಡೆಯಾದು ಕಂಚಿದ ಕೋಟೆಗೆ ಕರ್ಪದ ಬೇಲಿಯಾದು ರಾಣಿ ಕಾಲುಡು ತನ್ನ ಉಂಗುಷ್ಟ ಉರುದು ನಂಬಿ ಭಕ್ತರಿಗೆ ನಂದನದ ಬಿತ್ತಿಲದ ಲೆಕ್ಕ ಕಾಪುದೀದು ಕಾತೊಂದು ಬೈದಿನ ಸತ್ಯುಲಿನ ನೆನವರಿಕೆ ಮಲ್ತೊಂದು ಸತ್ಯುಡು ಬತ್ತುಂಡ ತಿಗಲೆಡು ಜಾಗೋ ಕೊರ್ಪ ಅನ್ಯಾಯ ಅಧರ್ಮುಡು ಬತ್ತುಂಡ ಸೂರ್ಯದ ಮೊನೆಟ್ಟು ಸಾದಿ ತೋಜಾವ ಸತ್ಯನು ಗೆಂದಾದು ಕೊರ್ಪ ಪಂತಿನ ಇಣವುಳ್ಳ ಬಂಟೆರು ಕಾರಣಿಕದ ಜೋಡು ನಂದಾದೀಪ ಅಮರು ಬಳ್ಳಿಲು ಕೋಟಿ ಚೆನ್ನೈರನ್ನು ಮನಸಾರೆ ಸುಗಿತೊಂದು ಕಟಿಲ್ದ ಅಪ್ಪೆಗು ಪತ್ತು ಬಿರಲಿನ ಗೋಡಿಯಾದು ಸುಗಿಪುನು ಸಂದಾಯ್ತ ಮಲ್ತೊಂದು ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ನಾಲು ದಿಕ್ಕಡು ನೆಲೆ ಆತಿನ ಚಿತ್ತ ನಾಗ ಬ್ರಹ್ಮರನ ಇಷ್ಟಾರ್ಥ ಶಕ್ತಿಲೇನು ಮಾತಿರಲ್ನ ನೆನವರಿಕೆ ಮಲ್ತೊಂದು ಕಲಾಮಾತೆ ಶಾರದಾ ದೇವಿನ ಆಶೀರ್ವಾದನು ನಟ್ಟೊಂದು ಸತ್ತಿಗೆ ದಾತು ಪೊರ್ಲು ಅರಿವಣ ದಾತು ಉರುಂಟು ಪಿಂಗಾರಡು ಸಿಂಗಾರ ಆಯಿನ ಅಂಚನೆ ಶ್ರೀ ಗಂಧದ ಕಮ್ಮೆನೆ ಕೊರ್ಪಿನ ತುಳುನಾಡದ ನಲ್ಮೆದ ತುಳುವೆರೆಗು ಮಾತೆರೆಗ್ಲ ಬಿಲ್ಲವ ಫ್ಯಾಮಿಲಿ ಮುದತ್ತ 21ನೇ ವರ್ಷದ ಉಚ್ಚಯಗು ನಿಕ್ಲೇನು ಮಾತೆರೆಲ್ಲ ಮೋಕೆಡು ಈ ಲೇಸುಗೆ ಎತ್ಕೊನೊಂದುಲ್ಲೆ.